ಮೂಲ್ದಾನೆ ಮೂಲೆ ಅಂತಂದಿನಿ ತಾನದಪ್ಪ ಶಾಲೆ ಬಾರಜ್ಜ. ಅವ ಎಂಕ್ ಶಾಲೆ ರಜೆ ಬೋಡಿತ್ತು, ನಾನು ಎಂಚಕ್ಕೆ ಏನೊಂದೆ ಗೊತ್ತಾವೊಂದು ಇಜ್ಜಿ. ರಜೆ ಬೋಡ ಐಕದ ಆಯ್ತು ಮಂಡೆ ಚಾನ್ಪುಣಿ ಎಂಕಲ್ಲ ಎಲ್ಲಿ ಹಿಡ್ದು ಪುನಃ ಮಲ್ತಿನ ಎಂಜಿನ ರಜೆ ಬೋಡಿ ತಂದ ಅಜ್ಜಿ ತೀರ್ದೇರಿಂದ ಪಂಡಾನ್ ಅಂಚೆನೆ ಬನ್. ಅವ ಯಾನ್ ಪಂದ ಆತುಂಡಿಯೇ. ಅಂದ ಅಜ್ಜಿ ಒರ್ತಿ ಒಪ್ಪುನ ಅಮ್ಮನ ಬಲ್ದ ಅಜ್ಜಿ ತೀರ್ನ ಅಮ್ಮೆರ್ನ ಬಲ್ದ ಕೊಡೊಂಜಿ ಉಂಡಾತ ಅವು ಬನಲೇತ. ಇಜ್ಜಿ, ರಡ್ಡು ಪಾಲ್ದಲ್ಲ ಅಜ್ಜಿ ತೀರ್ದೇರಿಂದ ಪಂದ ಆತುನ್. ರಡ್ಡಲಾತಂದ ಮೂಲು ಬಾರಿ ಹುಷಾರಿಲ್ಲ ಅಲ್ಲಿ ಇನ್ನು ಬಂಡಿಲ ಗೀತ ರಜೆದಾಯಗ್. ಇತ್ತೆ ನಿಜವಾದ್ಲ ಅಜ್ಜಿ ತೀರ್ದೇರು. ಇತ್ತೆ ನಿಜವಾದ್ಲ ಅಜ್ಜಿ ತೀರ್ದೇರು.